ಪಕ್ಕಕ್ಕೂ ಕೊಡಾದು ಧೂಮೊಡೆ ಉದ್ಭವ ಬಂದೊಂದು ಧೂಮಾವತಿ ಪಂಪಿನ ಪುಣ್ಯ ನಾಮಾಂಕಿತ ಪಡೆತೊಂದು ಆ ಪೊಟ್ಟದ ಗಳಿಕೆಡೆ ಮೂವರು ಮೂರ್ತಿಯನ್ನ ಮನೋನು ಮೆಚ್ಚು ಒಂದು ಆಳುತ್ತ ತನೆ ಕೇಳುತ್ತ ಮಿರ ನಾಲಾಯಿ ಹಿಡಿಯಡ ಜಗತ್ತಿಗೆ ಪಂಪಿನ ಕಟ್ಟು ಪಡೆತೊಂದು ಮಿತ್ತ ಮೇಲ್ಮಂಡಲ ಪಿರಪಕ್ಕ ಬಿಟ್ಟು ತಿತ್ತ ಭೂಮಂಡಲಿಗೆ ದತ್ತು ಬರ್ಪಿಂಚಿನ ಪೊಟ್ಟು ತುವರಗ ತೋಜುಡು ಮೂಡಾಯ್ಡು ಜಂತ್ರೊಟ್ಟು ಪಟ್ಟಾಯ್ಡು ಪಡ್ರತಾನ ವಡಕಾಯ್ಡು ತಾಂತೂರ ಚಾವಡಿ ತೆಂಕಾಯ್ಡು ಬೈಲಗೂಡು ಮಾಯ ನಿರ್ಧಾರ ಕುಡಿಕೊಂಡು ಜಾಗೃತ ಜಾಗ ತಾವುಂದು ತಾವು ಮಾಯನೆ ಪ್ರವಾರು ಕೊಟ್ಟು ಸಾವಿರ ನಾಗಕಲ್ಲನ್ನು ತಟ್ಟದು ಒಂದಿ ನಾಗಕಲ್ಲಡು ಕೆಸರು ಕಲ್ಲು ಪಾಟ್ಕೊಂಡು ಸಾರಾಲ್ದ ಕಟ್ಟಿಡುಕೊಂಡಾಗ ಸಾರಾಜು ಮಾದಿ ಪಂಪಿನ ಈ ಪುಣ್ಯ ನಾಮಾಂಕಿತರು ಪಡೆತೊಂದು ವಾರಾಣಿ ಕಾಲೊಡು ಪುಣ್ಯೆತ್ತಿನ ಮಣ್ಣು ನಾಗೆತ್ತಿನ ನಡೆ ವಿಷತ ಭೂಮಿ ಪಂಚವರ್ಣದ ಮಣ್ಣು ಸಾನ ತೋಟದ ಮಣ್ಣುಗು ಅಹಂಕಾರದ ಮಣ್ಣುಗು ಏಂಕಾರದ ದೈವ ಗಡಿತನದ ಮಣ್ಣುಗು ನುಡಿತನದ ದೈವ ಅದು ಬತ್ತು ಬೊಗ್ಗುದನ ವರ್ಷಭದ್ರಾಟಿಂಗೋಡು ಆವೇರ್ತಕ್ಕತ್ತಿನ ಪಂಚ ಪರ್ವಲೇನು ವಿಧಿ ತಪ್ಪಂದ ವಿಧಿಟ್ ಗ್ರಾಮ ಸಂದಾಯಿತ ಮತ್ತೊಂದು ಬರ್ತೇರು ಸ್ವೀಕಾರ ಮತ್ತೊಂದು ಬರ್ತಿನ ಸತ್ಯ ಮಾತ್ರ ತಲೆ ನಿನ್ನ ಉಜುಮಾದಿ ಹಿರಿತಾದ ದಿನಕ್ಕೂ ನಮ್ಮಿಂತಿತ್ತಿನ ಧರ್ಮ ಸತ್ಯರೇನು ತಾವು ಬಿಟ್ಟು ರಾಜಸ್ಥಾನಗಳೆತ್ತದು ಗಿಂಡದ ಪೇರು ಬಂಡಿದ ಬಲಿ ನೇಮ ಕೊರಡು ಒಂಜಿ ಗ್ರಾಮ ಒಬ್ಬ ತಪ್ಪಾದ ದತ್ತಕಿದಾಟಿನ ಕಾರ್ಯಾಭಾವ ஒரு வாரடே தேவரடு கிண்ணி தைவடு மல்ல மூலமை ಸಂದಾಯೆ ರಾಜ್ಯದಗಳ ಜೊತ್ತೊಂಡೆ ಕೊನ್ನೆಂತಿತ್ತಿನ ಒಂಜಿಗಿಂಡೆ ಪೇರು ಬನು ಹರ್ಷ ಬಿಟ್ಟು ಆಯನ ವಿಧಿ ತಪ್ಪಂದ ವಿಧಿತ ಕಟ್ಲೆ ಪ್ರಕಾರದ ನೇಮನು ಸಂದಾಯಿತ ಮಲ್ಕೊಂಡು ಆಯನ ಗದ್ದಿಗೆಡಾಯಿ ತಿರನಿಂಗಲ ಉಂಡೆ ಅವು ತಪ್ಪುಂತಿತ್ತಿನ ಹೊತ್ತು ಸಾಲ ತೋಟದ ಭಕ್ತಿದ ಸತ್ಯ ಧರ್ಮ ದೈವ ಸಾರಾಜು ಮಾದಿ ಬಂಟೆ ಅಂಗಶುದ್ಧವಾಯಿನ ಆಭರಣಿ ಧರಿಕೊಂಡು ಸಿರಿಕೂಟ ಸಿಂಗಾರಡು ಅಹಂಕಾರದ ಬಲಿ ಗಂಗಾಟ ನೇಮುಡು ಬಂತೊಂಡ ಈ ಪೊರ್ತದ ಗಳಿಗೆಡು ಅಗ್ನಿರುಡಿ ನಂಚಿತ್ತಿನ ಕಲೆ ಅಗ್ನೇಶ್ವರಿನಿ ಧಾರಣೆ ಮಲ್ಕೊಂಡು ಯೋಗಧಾರಣೆಗೆ ಬರ್ಪಿಂಚಿತ್ತಿನ ಪೊಟ್ಟು ಸಾರಾಜು ಮಾದಿ ಪತ್ತಿ ಕಾಲದ ಗೊಂತುಡು ಈ ಪಂಚವರ್ಣದ ಮಣ್ಣುಡು ಮಾಯ ಕೊರ್ನೆಂಚಿತ್ತಿನ ನುಡಿ ವಾ ಪೊರ್ತುಡು ನಿಗುಲು ಆದಿ ಕಂಬ ಪದ್ನಾದಿ ಕೋಲು ಆಯ ಪ್ರಮಾಣದ ಚೌಕಟ್ಟಡ ಗ್ರಾಮಡು ಜಾಗೆನೆ ಮೂರ್ತ ಮಲ್ಪೊಂದು ಒಂದಿ ರಾಜ್ಯ ನಾಲು ವರ್ಣ ನಿಗುಲು ಒಪ್ಪ ತಪ್ಪಾದ ಎಡಬಲತ್ತಡು ಮೂರ್ತ ಒಂದು ನಡೆಟುದು ಸ್ವಾಮಿ ಸಾರಾಜು ಮಾದಿ ಬಂಟಾವಂತಿನ ಪ್ರಾರ್ಥನೆ ಮಲ್ಪೋರ ನಿಗಲ ಪ್ರಾರ್ಥನೆಗೆ ಮಾಯದೆಂಗುಜಿ ಮಾನವೆಚ್ಚಿಡು ಬರ್ಪೆ ಈ ಪೊರ್ತದ ಗಳಿಗೆಡು ಪತ್ತು ಕೂಡ್ದ ಜುಮಾದಿ ಪತ್ತೆಸರು ಕೂಪಸದ ಎಲ್ಪ ಕಾಲದ ಮಾಯಂದಾಯಿ ಪಕ್ಷಲ ಏಳು
That means